friends, welcome to Madhura Kannada Kalyana channel. In today's class, let's learn the names of spices. Spice in Kannada, masale. Spices means masalegalu, plurals. Fennel seeds. Fennel seeds in Kannada, sompu. Sompu. Black cumin. Black cumin in Kannada we say ಕಪ್ಪು ಜೀರಿಗೆ. ಕಪ್ಪು ಜೀರಿಗೆ. ಫೆನುಗ್ರೀಕ್. ಫೆನುಗ್ರೀಕ್ ಇನ್ ಕನ್ನಡ ಮೆಂತ್ಯ. ಮೆಂತ್ಯ. ಸ್ಯಾಫ್ರನ್. ಸ್ಯಾಫ್ರನ್ ಇನ್ ಕನ್ನಡ ವಿ ಸೇ ಕೇಸರಿ. ಕೇಸರಿ. ರೆಡ್ ಚಿಲ್ಲಿ. ರೆಡ್ ಚಿಲ್ಲಿ ಇನ್ ಕನ್ನಡ ವಿ ಸೇ ಒಣಮೆಣಸಿನಕಾಯಿ. ಒಣಮೆಣಸಿನಕಾಯಿ. ಗ್ರೀನ್ ಚಿಲ್ಲಿ. ಗ್ರೀನ್ ಚಿಲ್ಲಿ ಇನ್ ಕನ್ನಡ ವಿ ಸೇ ಹಸಿಮೆಣಸಿನಕಾಯಿ. ಹಸಿಮೆಣಸಿನಕಾಯಿ. ಬ್ಲ್ಯಾಕ್ ಪೆಪ್ಪರ್. ಬ್ಲ್ಯಾಕ್ ಪೆಪ್ಪರ್ ಇನ್ ಕನ್ನಡ ವಿ ಸೇ ಕರಿಮೆಣಸು. ಕರಿಮೆಣಸು. ಕ್ಲೌಸ್. ಕ್ಲೌಸ್ ಇನ್ ಕನ್ನಡ ವಿ ಸೇ ಲವಂಗ. ಲವಂಗ. ಸಿನಮನ್. ಸಿನಮನ್ ಇನ್ ಕನ್ನಡ ವಿ ಸೇ ಚಕ್ಕೆ और दालचीनी. ಚಕ್ಕೆ और दालचीनी. जिंजर. जिंजर इन कन्नड़ा वी से ಶುಂಠಿ. ಶುಂಠಿ. ಟರ್ಮರಿಕ್. ಟರ್ಮರಿಕ್ ಇನ್ ಕನ್ನಡ ವಿ ಸೇ ಅರಿಶಿನ. ಅರಿಶಿನ. ಕೊರಿಯಾಂಡರ್ ಸೀಡ್ಸ್. ಕೊರಿಯಾಂಡರ್ ಸೀಡ್ಸ್ ಇನ್ ಕನ್ನಡ ವಿ ಸೇ ಧನಿಯಾ ಬೀಜ. ಧನಿಯಾ ಬೀಜ. ನಟ್ಮೆಗ್. ನಟ್ಮೆಗ್ ಇನ್ ಕನ್ನಡ ವಿ ಸೇ ಜಾಯಿಕಾಯಿ. ಜಾಯಿಕಾಯಿ. ಬ್ಲ್ಯಾಕ್ ಕಾರ್ಡಮಮ್. ಬ್ಲ್ಯಾಕ್ ಕಾರ್ಡಮಮ್ ಇನ್ ಕನ್ನಡ ವಿ ಸೇ ಕಪ್ಪು ಏಲಕ್ಕಿ. ಕಪ್ಪು ಏಲಕ್ಕಿ. ಗ್ರೀನ್ ಕಾರ್ಡಮಮ್. ಗ್ರೀನ್ ಕಾರ್ಡಮಮ್ ಇನ್ ಕನ್ನಡ ವಿ ಸೇ ಏಲಕ್ಕಿ. ಏಲಕ್ಕಿ. ಪಾಪಿ ಸೀಡ್ಸ್. ಪಾಪಿ ಸೀಡ್ಸ್ ಇನ್ ಕನ್ನಡ ವಿ ಸೇ ಗಸಗಸೆ. ಗಸಗಸೆ. ಮಸ್ಟರ್ಡ್. ಮಸ್ಟರ್ಡ್ ಇನ್ ಕನ್ನಡ ವಿ ಸೇ ಸಾಸಿವೆ. ಸಾಸಿವೆ. ವೈಟ್ ಸೀಸೇಮ್. ವೈಟ್ ಸೀಸೇಮ್ ಇನ್ ಕನ್ನಡ ವಿ ಸೇ ಬಿಳಿ ಎಳ್ಳು. ಬಿಳಿ ಎಳ್ಳು. ಬ್ಲ್ಯಾಕ್ ಸೀಸೇಮ್. ಬ್ಲ್ಯಾಕ್ ಸೀಸೇಮ್ ಇನ್ ಕನ್ನಡ ವಿ ಸೇ ಕರಿ ಎಳ್ಳು. ಕರಿ ಎಳ್ಳು. ಬೇ ಲೀಫ್. ಬೇ ಲೀಫ್ ಇನ್ ಕನ್ನಡ ವಿ ಸೇ ಲವಂಗದ ಎಲೆ. ಪಾಪ್ಯುಲರ್ಲಿ ನೋನ್ ಆಸ್ ಪಲಾವ್ ಎಲೆ. ಪಲಾವ್ ಎಲೆ. ಅಜ್ವೈನ್. ಅಜ್ವೈನ್ ಇನ್ ಕನ್ನಡ ವಿ ಸೇ ಓಂ ಕಾಳು. ಓಂ ಕಾಳು. ಕ್ಯೂಮಿನ್ ಸೀಡ್ಸ್. ಕ್ಯೂಮಿನ್ ಸೀಡ್ಸ್ ಇನ್ ಕನ್ನಡ ವಿ ಸೇ ಜೀರಿಗೆ. ಜೀರಿಗೆ. ಸ್ಟಾರ್ ಅನೀಸ್. ಸ್ಟಾರ್ ಅನೀಸ್ ಇನ್ ಕನ್ನಡ ವಿ ಸೇ ಚಕ್ರ ಮೊಗ್ಗು. ಚಕ್ರ ಮೊಗ್ಗು. ಮೇಸ್. ಮೇಸ್ ಇನ್ ಕನ್ನಡ ವಿ ಸೇ ಜಾಪತ್ರಿ. ಜಾಪತ್ರಿ. ಕಪೋಕ್ ಬಡ್ಸ್. ಕಪೋಕ್ ಬಡ್ಸ್ ಇನ್ ಕನ್ನಡ ವಿ ಸೇ ಮರಾಠಿ ಮೊಗ್ಗು. ಮರಾಠಿ ಮೊಗ್ಗು. ಅಸಫೆಟಿಡಾ. ಅಸಫೆಟಿಡಾ ಇನ್ ಕನ್ನಡ ವಿ ಸೇ ಇಂಗು. ಇಂಗು. ಗಾರ್ಲಿಕ್. ಗಾರ್ಲಿಕ್ ಇನ್ ಕನ್ನಡ ವಿ ಸೇ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ. ಕರಿ ಲೀವ್ಸ್. ಕರಿ ಲೀವ್ಸ್ ಇನ್ ಕನ್ನಡ ವಿ ಸೇ ಕರಿಬೇವು.
ಕರಿಬೇವು. Black salt. Black salt in Kannada we say ಸೈಂಧವ್ಯ ಲವಣ. ಸೈಂಧವ್ಯ ಲವಣ. Alum. Alum in Kannada we say ಸ್ಫಟಿಕ. ಸ್ಫಟಿಕ. So friends, let's learn more new words in our next videos. Until then, thank you.